ಏಪಲಯಾನು ಜರ್ಮನಿಡ್ ತೋಜವನತ ಅಟಿಲ್ ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಪನ್ಪಿನ ಒಂಜಿ ಉದ್ದೇಶ ಅಂಜ ಇನಿ ಯಾನು ಊರುಡುಲ್ಲೆ ತೋಲೆ ಮಣಿಪಾಲದ ಪೆರಂಪಳ್ಳಿಡ್ ಎನ್ನ ಖಂಡನೆನ ಮೆಗ್ಗೆನ ಇಲ್ಲಡ್ ಒಂದು ನಳಿನಿನ ಮೆಗ್ದಿ ಪರಿಮಳ ಹೆಗ್ಡೆ ನಮ್ಮ ಬಂಟ ಬಾಂಧವ್ಯರ್ನ ಸದಸ್ಯದಿ ಅಂದು ತುಲೆ ಕುಟೊಂಜಿ ಮೆಗ್ದಿ ಬರ್ತನೆ ಅನೆ ಇನಿ ನಳಪಾಕ ಅತ್ತ ನಳಿನಿ ಪಾಕ ನಳಿನಿನ ಇಲ್ಲಡು ಬಟಾಟೆಗೆ ತೊಂದೆ ಒಂಜಿ ಎಲೆಡ್ಮ ಬೊಕ್ಕ ನೀರುಳ್ಳಿ ಕೊಚ್ಚಿಲೆ ಒಂಜಿ ಮೂಜಿ ಕಾಯಿ ಮುಂಚಿ ಒಂಜಿ ಟೊಮೆಟೊ ದೆತ್ತಿಲೆ ಬಟಾಟೆನ ಎಣ್ಣೆ ದೀದು ಒಂಜಿ ನಾಡು ಬೇಸೊಪ್ಪು ಪಾಡ್ಯರೆ ಸಾಸಿವೆ ಬೊಕ್ಕ ಜೀರಿಗೆ ಮಾಡುವೆ. ಚೂರು ಜೀರಿಗೆ ಪಾಡ್ಯರು ಬೊಕ್ಕ ಫ್ರೈ ಆಗಿ ಬಂದಾಗ ಅವು ಪಟ ಪಟ ಬಂದಾಗ ಸಾಸಿವೆ ಪಟ ಪಟ ಬಂದಾಗ ಅಪ್ಪ. ನೀರುಳ್ಳಿ ಬೊಕ್ಕ. ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಕೊಚ್ಚಿದಿತ್ತಿನ ಪಾಡು ಎನ್ನ ಮೆಗ್ದಿನ ಕೈ ತುಲು. ಸೊ ಅವೇನಂಚೂರು ಎಣ್ಣೆಡು ಅಂಚಿ ಇಂಚಿ ಮಲ್ಪು. ಹಾಂ, ಬೇಸು ಪಾಡಿಯತ್ತ ಸುರುಟು ಪಾಡಿನತ್ತ ಒಂದು ಮೆರೆನ ಮೆಗ್ಗೆನ ಇಲ್ಲ ಅಂದ್ ಒಂದು ಎನ್ನ ಮೋಕೆದ ಮೆಗ್ದಿ ಅಂದ್ ಇತ್ತೆ ಒಂಜಿ ಟೊಮೆಟೊಗೆ ತೊಂದು ನಂಚಿ ದೀತೋಲು ಬಾರಿ ಪೊರ್ಲುಡು ತುಲೆ ಉದ್ದ ಉದ್ದ ಮಲ್ತದ್ದು ತುಂಡು ಮಲ್ತದ್ದು. ಯಾನಿತ್ತೆ ಓಲು ತಿನ್ನರೆ ಪೋಪುನಿ ಯಾನ್ ಒಲ್ತದ್ದು ಅಟಿಲ್ ಮಲ್ತ ತೋಜವನ್ ನಿಕ್ಲೆಗ್ ಅಕುಲು ಮಲ್ತಿನಿ ತೋಚದೆ. ತಾನು ಬತ್ತಣ್ಣೆ ಉಂಡತೆ ಪೊರ್ಲುಡು ಮೋಕೆಡು ಬಳಸೋಡು ಚೂರು ನೀರುಳ್ಳಿ ಬೇಯಿನಟ್ಟ ಅತ ಚೂರು ಹೆಚ್ಚತ್ತು ಪಕ್ಕ ನೀರು ಬೇಯ್ತು ತನ್ನತಿಗೆ ಬೇಯಿಸ್ನದು. ಸೊ ಟೊಮೆಟೊ ಪಾಡ್ದು ಕೂಡ ಅಂಚಿ ಇಂಚಿ ಇತ್ತೆ ಯಾನ್ ಒಂದು ಜರ್ಮನಿಡ್ದು ತೋಜವನತ ನಿಗಲಿಗೆ ಒಂದು ಊರುಡ್ದು ಇಲ್ಲಡ್ ಎನ್ನ ಮಾಮಿ ಮೂಲೆ ಒಪ್ಪುನು ಅಂತ ಬಾರಿ ಪೊರ್ಲುಡು ತುಪ್ಪುಲು ಎನ್ನ ಮೆಗ್ಗಿ ದಾದಂಡ್ ಅದೇ. ಇತ್ತೆ ಮಂಜೊಲ್ಲ ಪೊಡಿ ಪಾಡಿಯರು ಒಂಜಿ ಏತ್ ಚಮಚ? ಕಾಲು ಚಮಚ ಉಂತುಲೆ ನೆತ್ತ ನೆತ್ತ ಪಿದಾಯ್ಡು ಚೋಕುಡು ತೋಟ ಉಂದು ಕೈ ತೋಟ ತುಲೆ ಬಾರ ತುಲೆ ಆಲೆ ಚೋಕ್ ಪಿದಾಯ್ ತೂವರ್ಲ ಅಟಿಲ್ ಮಲ್ಪುನಾಗ ಅವೊಂಜಿ ಪಚ್ಚೆ ಪಚ್ಚೆ ಪೂತ ಪೂರ ಒಂಜಿ ದೃಶ್ಯ ಉಂಡತ ಐಟ್ಲ ಖುಷಿ ಆಪುಂಡು ಪಂಡ. ಪೊಡಿ ಪಾಡ್ದು. ಒಂಚೂರು ಮುಂಚಿ ಮುಂಚಿದ ಮುಂಚಿದ ಪೊಡಿ ಚೂರು. ಒಂದು ಸಾಮಾನು ಪಾಡ್ದು. ಸಾಮಾನು ಪಾಡ್ದಿನ ಸಾರದ ಪೊಡಿ ಅವು. ಹ್ಞೂ. ತಾಳು ಕೋಳಿದ ತಾಳು ಪೂರ ಪಾಡು. ಒಯ್ಗೆ ಮಾತೆಕಲ ಪಾಪುಂಡು ಮಾತೆಕ್ಲ ಇತ್ತೆ ಮಾರ್ನೆ ಮತ್ತೆ ಒಂದು ಇತ್ತೆ ಪಂತಿರತ್ತ ಐಕ್ ಉಂದೆನ್ ಮಲ್ತೊಂದುಂಡು. ಒಂಚೂರು ಪಾಡಿ ಚೂರು ಪಾಡ್ದು ನೀರು ಪಾಡಿಂತೆ ಐಕ್ ಬೆಯ್ಯರೆ ತುಲೆ ಉಂದೆನ್ನಾಗ I ತುಲೆ. ಉಪ್ಪು. ಹಾಂ, ಒಂಚೂರು ಉಪ್ಪು ಪೂರ ಪಾಡ್ದು ಮುಗುತ್ತದು. ಮುಚ್ಚಿಗ. ಹ್ಞೂ, ಮುಚ್ಚಿ ಹೊಡಿತ್ತೆ ಬಾಯಿ ಮುಚ್ಚಿ ಬಂದು ಬಾಯಿ ಮುಚ್ಚಿ ಮನಿ ಬಂದೆ ಕುಲ್ಲು ನೀರುಳ್ಳಿಲ್ಲ ಕಾಯಿ ಮುಂಚಿಲ್ಲ ನಿಕುಲ್ ಲಡಾಯಿ ಮಲ್ತೊಂದು ಕುಲ್ಲೆ ಅಂತೆ ಹೊರತು ಅವ. ಬೆಚ್ಚವಾಡೊಡ್ಚಿ ಮಾರಲ್ಲಿ ಕೈಕ್ ಫೂ ಮಲ್ಪ ಅಪ್ಪ ಅಪ್ಪ ಬೆಚ್ಚನೆ. ಹ್ಞೂ, ಸಾಕಾತು ಕರೆಯೋ ಸಮ ಖಾರ ಉಪ್ಪುಲಯೋ. ಹ್ಞೂ, ಇತ್ತಿದ್ದುಲ್ಲಿ ಬೈದಿನ ಬಟಾಟೆ ನಿಕ್ಲೆ ಮಾತ್ರ ಗೊತ್ತುನು ಪುರಿ ಬಾಜಿ ಆಂಡಲ ಹಾಂ ಅಲ್ಲ ಇಲ್ಲ ಅದೊಂಜಿ ಪುರಿ ಬಾಜಿ ನಿಕ್ಲೆ ತೋಜಾಗ ಬಂದು ಆಮೇಲೆ ಬೈದಿನ ಬಟಾಟೆ ಕೊಚ್ಚಿದ್ದು ಇತ್ತು. ನಾವೇನು ಪಾಡ್ದು ಮೊಗ್ಗುತ್ತದು ನಿನ್ನ ಮೆಗ್ದಿನ ಕೈ ನನ್ನೊರ ಬಂತ ಬಾರಿ ಕೈ ಆ ಕೈತ ರುಚಿ ಉಂಡತೆ ಬಾರಿ ಲೈಕ್ ಅಲ್ಲ ಕೊಡೆ ಆರ್ನ ಮಗಲು ಮಲ್ದಿನಿ ಇಂಚ ಗೊತ್ತುಂಡ ಪನೀರ್ ಮಟ್ ಉಂದಾ ಬೊಕ್ಕ ಅಂಚಿನ ಬೊಕ್ಕ ಪರೋಟ. ಹ್ಞೂ, ಪನೀರ್ ದಗ ಬಾರ್ ಲಾಯ್ಕ್ ಆಗ್ತದೆ ಅಂದು. ಹಾಂ ಹಾಂ ಹ್ಞೂ, ಬಾರಿ ಲಾಯ್ಕ್ ಆಗ್ತದೆ. ಜೋಕುಲು ಅಂಚನೆ ಕಲ್ಪುನತ ಮಲ್ತು ಮಲ್ತಿದ್ದು. ಬೊಕ್ಕ ಎಂಕುಲು ಅಂಚನೆ ಕಲ್ಪುನಾಗ ಮಾತ ಮಲ್ಲ ನಳ ಪಾಕಿಲು ಇಜ್ಜಿ ಪೂಜೆರು ನಳೆ ಅಂಜು ಅತ್ತ ಪಾಕ ನಳ ಪಾಕ ಇಂಚ ಆಪುಂಡು. ನಳಿ ಪಾಕ, ನಳಿನಿ ಪಾಕ. ಆ ಒಂದು ಉದರ ನಳಿನಿ ಒಂದು ಇಂಜಿನ ಗೊತ್ತ ನಳಿನಿ ಪಾಕ. ಆ ನಮ್ಮ ನಮ್ಮ ಗ್ರೂಪ್ ಉಳ್ಳೇರು ಶೆಟ್ಟಿ ಬಂಟ ಬಾಂಧವ್ಯರು ನಮ್ಮ ಒಂಜಿ ಸಕ್ರಿಯ ಸದಸ್ಯ, ಸಕ್ರಿಯ ಸದಸ್ಯರು ಅಂದು ಎಣ್ಣೆಕ್ ಪಾಡೋಳು ಪೂರ ಕಂಬು. ಈ ಪಾಡ್ಜಡ ನೀನು ಬುಟ್ಪೆರೆ ಯಾನು ನೀ ಐಕ್ ಮೀನಿ ಪಾಡ್ಜಡ ಯಾನು ನಿನ್ನನ್ನು ಗೋಪೇಟ್ದ ದೆತ್ತ ದಕ್ಕುವೆ ಉಂಟು ಅಂಚ ಕೆಲವರು ಪನ್ಪೆರತ ಅಂಚ ಪೊರ್ಲಾಂಡ್ತಲೆ ಆಣನ. ಹಾಂ, ಒಂದು ಒಂಜಿ ಪಟ ದೆಕ್ಪುಗ ಅವ ಒಂದಿತ್ತೆ ಪೂರಿ ಮಲ್ಪರೆ ಒಂದು. ಹಾಂ ಅವ ಮತ್ತೆ ಅವು ಪೂರಿ ಉಂಡೆ ಮುರ್ಕರೆ ಒಂದಿತ್ತೆ ಎಣ್ಣೆ ಪಾಡ್ದಿರ ಎಣ್ಣೆ ಒಂದು ಎಣ್ಣೆ ಬೆಚ್ಚ ಆನಗ ಇಂಚಿಡ್ದು ಪೂರಿ ಮಲ್ತದ್ದು ಪಾಡು ಪಾಡು ತುಲೆ ಒಂದು ಏತ್ ಮಲ್ಲ ಉಂಡೆ. ಒಂದು ಪೂರ ಜೋಕುಲೆಗ್ ಗೊತ್ತಾಂತಿನಕಲೆಗ್ ನಿಕಲೆ ಮಲ್ಲಕಲೆ ಪೂರ ಗೊತ್ತುಂಡದು. ಒಂಜಿತ್ತೆ ತಡ ಉಂಡು ಒಂದು ಇತ್ತ ಕಾಂಡೆ ಪುಲ್ಯ ಕಾಂಡೆ ಅಂಡ ನಿಕಲೆಗ್ ಹತ್ರ ಮಲ್ತೀನಿ ಒಂದು ಪೂರಿತ್ತೆ ಪೂರಿ ಮಲ್ಲ ಮಲ್ಪುನ ಇಲ್ಲೇ ಮಲ್ಪುನ ಪೂರಿ. ಹಾಂ, ಅದ ಮಲ್ಲ ಪೂರಿ ಹೊಟ್ಟೆಳ್ಳು ಪೂಜಾ ಹೊಟ್ಟೆಳ್ಳುಡು ಒಂದು ಕೋಡೆ ಡಯನಾಗ್ ಪೋತೀನಿ. ಎಂಕುಲು ಸುಜಾತ ಸುದೇಶ್ ಬೊಕ್ಕ ಯಾನ್ ಬೊಕ್ಕ ಸುದೇಶ್ನ ಪುಲ್ಲಿ ಮೊಲ ಮೊಲ್ಲ ಪೂರಿಗೆ ತೊಂದಿನಿ. ಸುದೇಶ್ ಒಂದು ಇಂಕ ಒಂಜಿ ತುಂಡುಲ ಕೊಡ್ತಿಜೆರ್. ಯಾನ್ ಕಟ್ಲೆಟ್ಗೆ ತೊಂದಿನಿ. ಏತ್ ವರ್ಷಡ್ದು ಬೊಕ್ಕ ಕಟ್ಲೆಟ್ ತಿನ್ನಿ. ಹಾಂ, ಲೈಕ್ ಆತನ ಮಾಮ ದುಂಬುಲೆ ಸೊಂಬುಪುನಗ ನಮ್ಮನ್ಪುರ ಎನ್ನ ಕತೆ ಕೆಂಡು ಜಿಡ ನಿಕಲಿಗೆ ಎಂಚ ಅಟಿಲ್ ಮಲ್ಪುನಾಗ ಕತೆ ಬಣ್ಣ ಜಿಡ ಆಪುಂಡ ಅತ ದುಂಬುದ ಪೂರ ದುಂಬು. ಯಾನು ಮದ್ಮೆ ಆದ್ ಬನ್ನಾಗ ಉಡುಪಿಡ್ ಅವು ಡಯನ ಉಂಡತ ಅಡೆಗ್ ಪೂರ ಮಾಮ ಎಂಕಲೆನ್ ಲೆಸೊಂದು ಅರೆಗ್ ತಿನ್ನಡು ಇಂಚ ಪಿದಾಯಿ ಪೂತ ಪೋದು ಕೂಡೆ ಡಯನದ ಕಟ್ಲೆಟ್ ಬಾರಿ ಉಂದೆತ ಕಾಯಿ ಕಾಜಿ ಪೂತ ಅದು. ಹಾಂ, ದೇದೆ ದೇದೆ ಅವಲ ಅವಲ ಕಟಪುಡು ಒಂಜಿ ಪ್ಲೇಟ್ಗ್ ಒಂದು ಕಾಗದದ ಒಂದು ರೀತಿ ತುಳು ಇಂಚ ಪಂಡ ಎಣ್ಣೆ ಆಜೋಡತ್ತ ಯಾನ್ ಅಲ್ಪ ಬೇತೆ ನಮೂನೆ ಮಲ್ಪುನು. ಹಾಂ, ಇತ್ತೆ ಎಣ್ಣೆ ಒಂಜಿ ಚೂರು ಪಾಡ್ ತುಂಡು ಪಾಡ್ದು ಮಿತ್ತ್ ಬರ್ಪುಂಡತ ಅದಗ ತುಲೆ. ಹಾಂ, ಇತ್ತೆ ಒಂದು ಪಾಡುಂಡು ಉಪ್ಪುಂಡತ ಇತ್ತೆ ಅಲ್ಲೆಲ್ಲಿ ಉಪ್ಪುಂಡು ಅಲ್ಲ ನಳಿನಿನ ಪಾಕ. ಶೆಟ್ಟಿ ಬಂಟ ಬಾಂಧವರೆಡು ನಳಿನಿನ ಪಾಕ ಪೂರಿ ಬಾಜಿ. ಬೊಕ ನಳಿನಿ ಬೊಕ ಏತ್ ಮನ್ಪುನಿ ಎನ್ನತ್ತೆ ಎನ್ನತ್ತೆ ಯಾನ್ ಸುಳ್ಳು ಅನ್ಪುಜತ್ತ. ಕೃಷ್ಣ ಪರಮಾತ್ಮೆ ಪಂತೆಗೆ ಎಡ್ಡೆಗೆ ಸುಳ್ಳು ನೋಡಿಗೆ ಪೊಕ್ಕಡಿ ಜಿಲ್ಲ ಸುಳ್ಳು ಬರ ಪನ್ಪುನಿ ಅಂಚ. ಅಲೆ ಉಪ್ಪುಂಡು ಚೋಕುಡು ಉಪ್ಪುಂಡು ನಿಕಲೆಗ್ ಹತ್ರ ನಾನು ಎಂಕಲೆಗ್ ಮಾತ ಬೊಕ್ಕ ಎಂಕಿ ನಿಮ್ಮ ಇಲ್ಲಾಗ ಪುದ್ದರಿಗೆ ಪೂರೆಂಡು ಪಪ್ಪನ ಇಲ್ಲಡ್ ಪುದ್ದರ್ ಕೊರಲ್ ಕಟ್ಟರ್ ಯಾವತ್ತ ದೆತ್ತದ ನಿನ್ನ ಮಿಗ್ದಿನ ತೋಜಾವೇನ ತುಲಿ ಹಾಂ ತುಲಿ ಅಲ್ಲಿ ಇತ್ತು ಮಲ್ಪೆ ಅಲ್ಲೇನು ತೋಜಾಯ್ಜಿಡ ಎಂಚ. ಹಾಂ, ಎನ್ನ ಮೋಕೆದ ಮೆಗ್ದಿ ಸತ್ಯ ಬಂದು ಎನ್ನ ಮಸ್ತ್ ಮೋಕೆದ ಮೆಗ್ದಿ. ಎನ್ನ ಅಮ್ಮ ಆಜಿ ವರ್ಷ ಮಲ್ಡಪ್ಪ ಎತ್ತೆರ್. ಮಗಲ್ಡ್ ಮಗಲ್ನ ಲೆಕ್ಕನೆ ಏನಾರ್ದು ಹೆಚ್ಚ ಪೊರ್ಲುಡು ತೂತೊಡು ಅದು. ಅಂದ್, ಏ ಸತ್ಯ ಅಂದ ಅಂದ ಅವು ಏರ್ಲ ಪೈರ್ಲ ಮಾತೆರ್ಲ ಪನ್ಪೇರು. ತುಲೆ ಪೂರಿ ಬಾಜಿ ಆಂಡ್, ಶೋಕದ ಪೂರಿ ಬಾಜಿ. ಕಾಂಡೆ ಕಾಂಡೆ ಬಂಟ ಬಾಂಧವೆರ್ನ ಕೂಪೆಗ್ ನಳಿನಿನ ಪಾಕ ಬಾನು ಕಡಪುಡೊಂದುಲ್ಲುಲು. ಪೂರಿ ಬಾಜಿ ಆಂಡ್, ತಿನ್ಲೆ ನಿಕುಲು, ಮಲ್ಪಲೆ ನಿಕುಲು. ಯಾನ ಪೋದು ಬರ್ಪೆ, ಸಲ್ಮೆ ಸಂದಾವೆ.